ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂದು ಖುಷಿ ಅಂತೂ ಅತ್ತು ಒವ್ವ ಬೇತೆ ಡಾಗ್ ಮೇರ್ ದೂರ ಪೋತೇರು ನಿಕುಲ್ ಗೆಸ್ ಮಲ್ತುದು ಪರಿತೆ ಎಸ್ ಎಂಕುಲು ಉಪ್ಪುನು ಕುಡುಪು ದೇವಸ್ಥಾನಡು ಇನ್ನಿತ ವ್ಲಾಗ್ ಕುಡುಪು ದೇವಸ್ಥಾನಡ್ದು ಶುರು ಮಲ್ತದೆ. ಎಂಕುಲು ಶುಕ್ರವಾರ ಕತ್ತಲೆ ಆನಾಗ ದೇವಸ್ಥಾನಕ್ಕೆ ಪೋಕ ಅನ್ ಫೀಲಾಂಡು ಸೊ ಅಂಚಾದು ಪೋತ ಅಲ್ಪ ಬೊಂಡದೆತ್ತುನಕ ಒಂದೊಂಚೆ ಈ ಡಾಗ್ ಇತ್ತನು ಅಂಚೆನೆ ಕ್ಯಾಪ್ಚರ್ ಮಲ್ತಿದ್ದೀನಿ. ಉಚ್ಚು ಪುರ ಪೂಜಿ ಪೋಲೆ ಮೀನು ಯಾವ ಬಲೆ ಯಾವ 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 ಫಿಶ್ದ ಕಣ್ಣು ತೋಜೊಂದುಂಡು ತುಲ ಮಮ್ಮಿ ಕುಡುಪು ದೇವಸ್ಥಾನಡು ಯಾನ್ ಆತೆ ವಿಡಿಯೋ ಮಲ್ತೀನಿ ಬೊಕ್ಕ ಯಾನ್ ದಾಲ ಕಂಟಿನ್ಯೂ ಮಲ್ತಿಜಿ ಒಂಜಿ ವಿಡಿಯೋ ಉಂಡು ಪೆಂಡಿಂಗ್ ಉಂಡು ಕುಡುಪು ದೇವಸ್ಥಾನ ಆಯ್ ಬೊಕ್ಕ ನೆಕ್ಸ್ಟ್ ವಿಸಿಟ್ ಓಡೆ ಇತ್ತನ ಅಂದು ಯಾನ್ ವಿಡಿಯೋ ಮಲ್ತದೆ ಬಟ್ ಅವೇನು ಯಾನ್ ನೆಕ್ಸ್ಟ್ ಟೈಮ್ ಪಾಡ್ವೆ ಓಕೆನಾ. ಸೊ ಎನಿವೇಸ್ ಒಂದು ಕುಡುಪು ದೇವಸ್ಥಾನದೇ ಇದೆ ಶುಕ್ರವಾರ ಪಿರ ಇನಿ ಓದಿನಪ್ಪ ಸೋಮವಾರ ಪಿರ ಯಾನ್ ಕದ್ರಿ ದೇವಸ್ಥಾನಕ್ಕೆ ಬೈದೆ ಸೊ ಅಂಚಾದ ಮುಲ್ಪದಲ ವಿಡಿಯೋ ಮಲ್ತದೆ. ಒಂದು ಆ್ಯಕ್ಚುಲಿ ತನಿಷ್ದೆ ಇದ್ದೀನಿ ಅಲ್ಪ ಬ್ಲೂ ಕಲರ್ ಚೂಡಿದಾರಡು ಒಂಜಿ ಪೊಣ್ಣು ಕುಜಲ್ ಬುಡ್ತಿನ ಪೊಣ್ಣು ನಡತೊಂದು ಪೋಂದುಂಡತೆ ಅವ್ಯಾನೆ ನಾರ್ಮಲಿ ಅವಳ ಕತ್ತಲೆದ ಪೊರ್ತುಗು ಈತ್ ಜನ ಉಪ್ಪುಜೇರು ಬಟ್ ಇತ್ತಿದ ಈತ್ ಜನ ನಿಕಲೆ ಗೊತ್ತಾವು ದಾಯ್ಪಂಡ ಅಲ್ಪ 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 ನಮಕ್ ಕಪ್ಪು ಶಾಲ್ ಪಾಡ್ದಿನಕುಲು ಕಪ್ಪು ಲುಂಗಿ ತುಟ್ಟಿದಿನಕುಲು ತೋಜುವೆರತೆ ಸೊ ದಾದ ಸ್ಪೆಷಾಲಿಟಿ ಅಂದು ನಿಕಲೆಗೆ ಡೆಫಿನೆಟ್ಲಿ ಗೊತ್ತಾವು. ಸೊ ಅಂಚಾದು ಇತ್ತೆ ಕತ್ತಲೆ ಆಂಡಲ ಈತು ಪೂರ ಜನ ತನಿಷ್ ಅಂತೂ ದೇವಸ್ಥಾನದ ಸುತ್ತಮುತ್ತ ಪೂರ ಕ್ಯಾಪ್ಚರ್ ಮಲ್ಪರೆ ಆಯ್ನಾದ ಟ್ರೈ ಮಾಡ್ತದೆ ಯಾನ್ ಬೊಚ್ಚಿ ಬಾಲೆ ಅವು ಪೂರ ಮಾತೆಲ್ಲ ತೂತೇರು ಅಂದ್ಪಂಡಲ್ಲ ಆಯ್ನ ಮನಸ್ಸಿಡ್ದಾದ ಪಂಡ ದೂರದ ಕುಲ್ಮಿನಿ ಇತ್ತಂಡ ಬೇತೆ ಊರ್ದ ಕುಲ್ಮಿನಿ ಇತ್ತಂಡ ಅಕುಲ್ ತೂದುಪ್ಪುಜಿರತೆ. ಸೊ ಅಕಲಿಗೆ ಮಾತೆರೆಗ್ಲ ನಮ್ಮ ದೇವಸ್ಥಾನದ ಸುತ್ತಮುತ್ತಲ ಇಂಚ ಉಂಡು ತೊಚ್ಪಾಗ ಅಂದು ಏನರ್ದು ಹೆಚ್ಚ ಆಯಗೆ ಇಂಟ್ರೆಸ್ಟ್ ವಿಡಿಯೋ ದೆಪ್ಪರೆ ಗೊತ್ತು ನೆನಕಲೆಗ್ ನಾನು ಹಂಗೆ ಮಾಡ ಮತ್ತೆ ಹಂಗೆ ನೋವಾಗಲ್ವಾ. ಅಮ್ಮ ಇಂದು ಏತು ಗಂಟೆ ಕ್ಲಿಯರ್ ಒಂದು 8:30 ಇದ್ದೇ ತಾನ್ 7:50 ಎಂಕಿ ಸರ್ತಿ ಒಂದು ತೇರು ಹೋಯ್ಪೋಡೆ ಬುಕ್ಕ ಒಂದು 7:50 ಪಡ ಮೋರ್ ದೆನ್ 1 ಅವರ್ ಎಂಟಿ ಕಾಪುರ ಆ ಮಲ್ಲೆ ಜಂಕ್ ಪೂತೇರ್ ಎಂಕಿ ಸರ್ತಿ ಹೋಯ್ಪೋಡೆ ನನ್ನ ಒಂದು ತುಳಿ ಎದುರ್ದೆ ಟೈರ್ ತುಳಿ ಇಡಲೆ ಇಲ್ಲಿ ಹ್ಯಾಂಡಲ್ ಪುಲ್ ಮನ್ಪುನಾಗ ಮುನ್ಪು ಪುನಃ ತುಳಿ ಟೈರ್ ಲಟ್ಟರ್ ಡೋಂಟ್ ಟಚ್ ಇಟ್ ಮಾಲೆ ತೇರ್ ಸುತ್ತುಂಡ ಇಜ್ಜ ಎಂಕುಲು ತೇರ್ದ ಸುತ್ತ ಎಕಾರ್ದು ಇಂಚು ಸುತ್ತಂದುಲ್ಲ ಶೋಕುಡೆ ದಾದೆ ಗೊತ್ತುಂಡೆ ಒಂದು
8:30 ಮುಟ್ಟ ಕಾಪುಡನ ನೋ ವೇ Yes, way. ಕಾಪರೆ ಎಜ್ಜಿ ಬಲ Yes, way. ಕಾಪರೆ Enter Voipod. 8:30 ಮುಟ್ಟ ಕಾತುಂಡ ದಾರ ಮಲ್ಪುಂಡು ఇజ్జిండ ఇళ్ళకి పోయి అత్తి ఇజ్జిండ ఇళ్ళకి పోయి ఎన్న బిగ్గజ్జనొట్టిಗೆ ಇರ್ ಬರ್ಪರ ಆರ್ನೊಟ್ಟಿಗೆ ಇದನ್ನೇ ಬುಕ್ ಪೇರ್ ಮುನ್ బిగ్గజ పూక పిర ఓకే యాన్ మిత్తుపోపే ಪ್ರೋಗ್ರಾಮ್ ಇತ್ತು యాన్ మిత్తుపోపే ఓకే ಓಕೆ ದೇವಸ್ಥಾನಗೂ ಪೋದು ಬತ್ತು ದಾಂಡು ಇಲ್ಲ ಒಂಚೂರು ಪೊರ್ತು ಕುಲ್ಲುಗ ಅಂದು ಎನ್ನಿನಿ ಬಟ್ ದಾದ ಗೊತ್ತುನೆ ಒಟ್ಟಿಗೆ ಇರಾಂಡಲ ಇತ್ತನ ಕುಲ್ಲರೆ ಎಟ್ಟಾಪುಂಡು ಏರ್ಲ ಇಜ್ಜಿನ ಎಂಚ ಕುಲ್ಲು ಮಾರೇರು ಅವಳ ನಮ್ಮ ಮಗನ ಪತ್ತೊಂದು ఆయన 100 ಸಲ ಮೊಬೈಲ್ ಹೋಯ್ತೊಂದು ಫ್ಯಾನ್ వీడియో మన్పే అందు ఇంకొంచెం టెన్షన్ దాదాపండ వీడియో క్లారిటీలో ఒప్పుజి అవేನು ಪಾಜಿನ ಆಗಿ ಬೇಜಾರ್ಲ ಆಪುಂಡು ಫುಲ್ ಶೇಕಿಂಗ್ ಮಂತದುಪ್ಪೆ ಮೊಬೈಲ್ ಐದು ತೊಟ್ಟಿಗೆ ದಾದ ನಾನು ಒಂಜುಂಡು ವಿಷಯ ಎನ್ನ ಮೊಬೈಲ್ ಮಿನಿ ತಿರ್ತು ಪಾಡುನ ಗೋವಿಂದ ಬೊಕ ವ್ಲಾಗ್ಸ್ ಲೈಜಿ ವೀಡಿಯೋ ಲೈಜಿ ದಾಲೇಜಿ ಅನಿಕಲಿಗೆ ತಿಕ್ಕರೆಲ್ಲ ತಿಕ್ಕುಜಿ ಸೊ ಅಂಚಾದಿ ಅನಾಯ್ಗು ವೀಡಿಯೋ ಮೊಬೈಲ್ ಕೊರರೆಲ್ಲ ಪೋಡ್ಗೆ ಆಪುಂಡು ಇಂಚಾಯ್ ವೀಡಿಯೋ ಪಂಡ ಆ್ಯನ್ ಕೊರ್ಪೆ ಅನ್ ಗೊತ್ತುಂಡು ಐಕ ಏನಡ ಹೋಯ್ತದೆ ತೊನ್ನು ಗೇಮ್ಸ್ ಗಾವಾಡು ಬೆತ್ತದಲ್ಲ ವೀಡಿಯೋ ಪೂರ ತೂವರೆ ಅಯ್ಯಾನ ಆಯ್ಕೆ ಕೊರ್ಪುಜಿ ಮೊಬೈಲ್ ಕ್ಯಾನ್ಸಲ್ ಮಂತದೆ ಅತ್ತೆ ಪಂತೆ ನಿಕಲ್ಡ ಸೊ ಅಂಚ ವೀಡಿಯೋ ದೆಪ್ಪೆ ಮಂಗೆ ಬಂತದು ವೀಡಿಯೋ ದೆಪ್ಪೆ ಆಗಿ ಮಸ್ತ್ ಇಂಟ್ರೆಸ್ಟ್ ಏನಾಡ್ದು ಅವು ದೆಪ್ಪುಗ ಗ್ರಾಸ್ ದೆಪ್ಪುಗ ಗೋಡೆ ಪೂರ ದಾಯಿ ಬಲೆ ಗೋಡೆ ಏರ್ ತೂಪಿರ್ ಇಜ್ಜ ತೂಪೇರಿ ಅಂಚು ಹೋಗ್ದೆಪ್ಪೆ ಇಂಚ ಡೌನ್ ಉಡ್ತದೆಪ್ಪೆ ಅಪ್ಪುಡ್ತದೆಪ್ಪೆ ಇಂಚಿನ ಗೋಡೆ ಏರ್ ತೂಪೇರಿ ನೀಕುಲು ಇಂಚನೇ ತುಪ್ಪುಜರು ಗೋಡೆ ತುಷ್ಪಣ ತುಪ್ಪನ ಪಲ್ಲೆ ಸೊ ಅಂಚ ಇದು ದೇವಸ್ಥಾನ ಬತ್ತು ತಾಂಡು ಅಲ್ಪ ನೀಕುಲು ವೀಡಿಯೋ ಸರಿ ಅಬ್ಸರ್ವ್ ಮನ್ಪುಲೆಗೆ ಕನ್ನಡ ಬೊಕ್ಕ ಕನ್ನಡಕ್ಕೇನು ಅಫ್ಕೋರ್ಸ್ ಬೊಕ್ಕ ತೆಲುಗುನ ತಮಿಳ ದಾದನ ಅಂಚ ತೆಲುಗು ತಮಿಳ್ ದಾದನ ಭಾಷೆಗೇನು ಹೊಂದಿತ್ತುಂಡು ಅತ್ತ ಅವೇ ಭಾಷೆ ದಾದನ ಅತ್ತ ಅವೇ ಭಾಷೆಗೇನು ಹೊಂದಿತ್ತುಂಡು ಸೊ ನವೆಂಬರ್ ಬೊಕ್ಕ ಡಿಸೆಂಬರ್ ಉಂಡತೆ ಒಂತೆ ಜಿಂಜ ಜನ ಬರ್ಪೇರು ದಾಯಪಣೆ ಮಾಲೆದ ಟೈಮು ಮಸ್ತ್ ಜನ ಮಾಲೆ ಪಾಡ್ವೇರು ಸೊ ಆ ಟೈಮುಡು ಕದ್ರಿ ದೇವಸ್ಥಾನ ಜಿಂಜ ಜನ ಉಪ್ಪೇರು ನಾನು ಒಂಜಿ ಜಾನ್ವರಿ ಮುಟ್ಟ ಅಂಚನೆ ಮೋಸ್ಟ್ಲಿ ಮಕರ ಸಂಕ್ರಾಂತಿ ಮುಟ್ಟ ತೋಚೋಡು ಇಂಚನೆ ಉಪ್ಪೇರು ಜನ ಬೊಕ್ಕ ನಾರ್ಮಲ್ ಆಪುಂಡು ಮಾಲೆ ಪೂರ ದೈತಿ ಬೊಕ್ಕ ಕಾಮನ್ ಬೊಕ್ಕ ಮಾತ ನಾರ್ಮಲ್ ಜನ ಏರ್ ಬರ್ಪೇರು ಹಕ್ಕುಲೆ ಬರ್ಪೇರು ಇತ್ತೆ ಒಂಜಿ ನವೆಂಬರ್ ಡಿಸೆಂಬರ್ದ ಪಗ ಪೂರ ಬೇತೆ ಊರ್ದ ಕುಲ್ ಪೂರ ಬರ್ಪೇರು ಕೆಲವರ ಮಸ್ತ್ ಜಿಂಜುದು ಉಪ್ಪೇರು ಜನಕ್ಕುಲ್ ಸೊ ಅಂಚ ಇನಿ ದೇವಸ್ಥಾನಕ್ಕೆ ಹೋದ್ ಬತ್ತ ಕುಲ್ಲರೆ ಎಲ್ಲ ಇಜ್ಜೇರು ಇತ್ತದನ್ನ ಒಂಚೂರು ಪೊರ್ತು ಕುಲ್ ಪ್ರೋಗ್ರಾಮ್ ದಾಲ ಇತ್ತದಂದ್ರೆ ಅಪ್ಪಗ ಒರಿಯೊರಿಯೇ ಕುಲ್ಲೊಲಿ ಪ್ರೋಗ್ರಾಮ್ಲ ಇಜ್ಜಿ ದಾಲೇಜಿ ಪುಕ್ಕಡೆ ಅಲ್ಪ ಹೋದ್ ಕುಲ್ಲುಂಡ ತೇರ್ ಪೂರ ತನಿಷಿಗೆ ಒಯ್ಪರೆ ಮಸ್ತ್ ಇಷ್ಟ ಬಟ್ ಅವು ಏರ್ಲ ಇಜ್ಜೇರತ್ತೆ ಕೊರ್ತಿಗೆ ಕುಲ್ಲರೆ ಬೋರಾಂಡು ಪೋನಾಗ ಏನ ಹಸ್ಬೆಂಡ್ ಬುಡಿಯರೆ ಆ್ಯಂಡ್ ಬಂದಾಗ ಅಂಕಲ್ ಇತ್ತಿರಿಜಿನ ಆ್ಯಂಡ್ ರಿಕ್ಷಾಡ್ ಬೈದೋಡು ಅಂಕಲ್ ಒಟ್ಟು ಬತ್ತೆ ಶೋಕಾಂಡು ಸೊ ಅಂಚ ಈ ವ್ಲಾಗ್ ಒಂಜಿತ್ತರ ದೇವಸ್ಥಾನ ಟೆಂಪಲ್ ವ್ಲಾಗ್ ಆಂಡು ಕುಡುಪು ದೇವಸ್ಥಾನ ಕದ್ರಿ ದೇವಸ್ಥಾನ ಪೋರೆ ಖುಷಿ ಆಪುಂಡು ಆ ದೇವಸ್ಥಾನದಲ್ಲ ವ್ಲಾಗ್ ಮಲ್ತಿನ ನಿಕ್ಕಲೆ ಖುಷಿ ಆಪುಂಡು ನಾನು ಬತ್ತಿ ಬುಕ್ಕ ಆ್ಯನ್ ತೂಪೆ ಏನಿತ್ತು ವೀಡಿಯೋ 8 ವ್ಯೂಸ್ ಆತನು ಐ ಆಮ್ ಸೋ ಹ್ಯಾಪಿ ದಯಪಡ ಒಂಜಿತ್ತರ ಖುಷಿ ಕೊರ್ಪು ನಂಚಿನ ವ್ಯೂಸ್ ಏರಾಂಡಲ ಅಟ್ಲೀಸ್ಟ್ 1K ವ್ಯೂಸ್ 2K 3K 10K 5K ಅಂಚ ಪೂರ ವ್ಯೂಸ್ ಆಂಡ ಮಸ್ತ್ ಹ್ಯಾಪಿ ಆಪೇರು ಖುಷಿ ಆಪುನು ಎಂಕೋ ಓಕೆ 100 crores ಅಂಡಲ ಬೆಟರ್ ವ್ಯೂಸ್ ಅಂತ ಫೀಲ್ ಆಪುನು ಸೊ 215 ವ್ಯೂಸ್ ಆತನಿತ್ತೆ ತೂನಾಗ ಐ ಆಮ್ ಸೋ ಹ್ಯಾಪಿ ಥ್ಯಾಂಕ್ ಯು ಸೋ ಮಚ್ ಏನಿಕಲಿಗೆ ದಾದಾಂಡಲ 2 ಕ್ವೆಶನ್ ಪೆಂಡಿಂಗ್ ಬಿಡ್ತೆ ಏಜ್ ಬೊಕ್ಕ ಎಕ್ಸಾಕ್ಟ್ಲಿ ಓಲ್ ಉಪ್ಪುನಂದು 2 ಪೆಂಡಿಂಗ್ ಬಿಡ್ತೆ ಪನ್ಪೆ ಒಂಚೂರು ಕ್ಯೂರಿಯಾಸಿಟಿ ನಿಕಲೆ ಕೊರ್ಪುನಾತೆ ಬಟ್ ಏಜ್ ಪನ್ಪೆ ಎಕ್ಸಾಕ್ಟ್ಲಿ ಓಲ್ ಉಪ್ಪುನಂದು ಸದ್ಯಗಂತೂ ಡೆಫಿನೆಟ್ಲಿ ಪನಾಯೆ ತುಕ ಏ ಪಾಂಡಲ ಪನ್ಪೆ ದಾದ ನಾವು ಫೀಲ್ ಆಪುಣು ಒಂಚೂರ ಸೇಫ್ ಹತ್ತು ಒಂದು ಫೀಲ್ ಆಪುಣು ಅಂಚ ಆ್ಯನ್ ಪಂಜಿ ಅವು ಬಿಡ್ದು ಬಾಕಿದಕ್ಕೆ ಪೂರ ಆನ್ಸರ್ ಮಲ್ತದೆ ಆ್ಯನ್ ನಿಕಲೆಗೆ ನನಲ ಕೆಲವೇರು ಇಂಚ ವ್ಲಾಗ್ಸ್ ಕಮೆಂಟ್ ಪಾಡ್ದೆ ಐಕ್ ಪೂರ ಆ್ಯನ್ ಆನ್ಸರ್ ಮಲ್ತಿಜಿ ನಿಕಲೆಗೆ ಗೊತ್ತುಂಡ ದಾಯಗ್ ಮಾತ ಯೂಟ್ಯೂಬರ್ಸ್ಲ ಕಮ್ಯುನಿಟಿ ಪೋಸ್ಟ್ ಮಲ್ತಿದೆ ಐಕ್ ಕ್ವೆಶನ್ ಪಾಡ್ರೆ ಪನ್ಪೇರೆ ಅಂತ ಗೊತ್ತುಂಡ ದಾಯಕ್ ಪನ್ನೋಡೆ ಆ್ಯನ್ ಅವು ಪೂರ ಐಟೆ ಎಪ್ಪುಂಡು ಕ್ವೆಶನ್ಸ್ ನಿಕುಲ್ ಬೇತೆ ಎಟ್ಟು ಪಾಡ್ನೆ ಅನ್ ಪೂರ ಪಿಕ್ ಮಲ್ತೊಂದು ಕುಲ್ಲುಂಡು ಅವು ಬೇತೆ ನಾಡೊಂದು ಕುಲ್ಲುಡು ಆಪುಂಡು ನಮಕ್ ಐಗೋಸ್ಕರ ಆತೆ ಅಂಚ ಕಮ್ಯುನಿಟಿ ಪೋಸ್ಟ್ ಬೋರ್ಡ್ ಅಂಡ್ ನಿಕಲಿಗೆ ಪಾರ್ಟ್ 2 ಬೋರ್ಡ್ ಇತ್ತು ನಾ ತುಕ ಒಂಜಿ 10 ಜನ ಅಂಡೆಲ್ಲ ಕಮೆಂಟ್ ಮನ್ಪೋಡು ಅಪ್ಪಗೆ ಏನು ಪಾರ್ಟ್ 2 ಮನ್ಪೆ Q&A ವಿಡಿಯೋ ನಿಕಲಿಗೆ ಮಸ್ತ್ ನನಲ ಕ್ಯೂರಿಯಾಸಿಟಿ ಉಂಡು ಎನ್ನ ಬಗ್ಗೆ ನನಲಾತು ಕ್ವೆಶನ್ಸ್ ಉಂಡು ಪಂಡ ಬೇಗ ಈ ವಿಡಿಯೋ ಕಮೆಂಟ್ ಪಾಡ್ಲೆ ಪಾರ್ಟ್ 2 ಬರಡು ಅಂದು 10 ಜಾಸ್ತಿ 10 ಲೆಜ್ಜಿ 10 ಜಾಸ್ತಿ ಬತ್ತುಂಡು ಬ್ಲ್ಯಾಕ್ ಮೇಲ್ ಆಯ್ನ 10 ಜಾಸ್ತಿ ಬತ್ತುಂಡ ಅಪ್ಪಗೆ ಯಾನು ಪಿರೋಂಜಿ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ಬೆ ಐಟ ನಿಕಲ ನಾನು ಅದು ಕ್ವೆಶನ್ಸ್ ಪಾಡ್ಲೆ ಯಾನ್ ರಿಯಲಿ ಆನ್ಸರ್ ಮನ್ಪೆ ಎಂಗೆ ಖುಷಿ ಆಪು ನಿಕಲ ಕ್ವೆಶನ್ಸ್ಗೆ ಆನ್ಸರ್ ಮಲ್ಪರೆ ನಿಕಲಿಗೆ ಈಚು ಕ್ಯೂರಿಯಾಸಿಟಿ ಉಂಡು ಎನ್ನ ಬಗ್ಗೆ ಎಂಕೆ ಗೊತ್ತುಜಿ ಬಟ್ ರಪ್ಪ ತೂತಾರೆ ನಿಕುಲ Q&A ವಿಡಿಯೋನು ಸೊ ಅಂಚ ನಿಕಲಿಗೆ ನನ್ನೆಲ್ಲ ಅದು ಕ್ವೆಶನ್ಸ್ ಇತ್ತನ ಬೋಡಣ ಪಾರ್ಟ್ 2 ಮನ್ಪೆ ಬಟ್ ಯೋರ್ ಕಮೆಂಟ್ ಶುಡ್ ಬಿ ಮೋರ್ ದೆನ್ 10 ಕಮೆಂಟ್ಸ್ Q&A video board and more than 10 comments ಬರ್ತದೆ ಪಾರ್ಟ್ 2 ಮಂತ್ ಸೆಕೆಂಡ್ ಟೈಮ್ ಮಂತ್ ವಿಡಿಯೋ ಪಾರ್ಟ್ 2 ಸೆಕೆಂಡ್ ಟೈಮ್ ಆಗುತ್ತುಜಿ ಒಟ್ಟು ಸೆಕೆಂಡ್ ವಿಡಿಯೋ ಬರ್ಪು ನೋಟು ಸೊ ಅಂಚ
ಬೊಕ್ಕದಾದೆ ಗೊತ್ತನೆ ದೇವಸ್ಥಾನಡು ಕನ್ನಡಕ್ಕೆ ಏನಾಗ ಮಸ್ತ್ ಖುಷಿ ಆವಂದಿತ್ತು ನೆಂಗೆ ಸ್ಪೆಷಲ್ ಇಡೇ ಬತ್ತಿ ಬೊಕ್ಕ ಏನೇನ ಕನ್ನಡನ ಚೇಂಜ್ ಮಲ್ತೊಂದೆ ಆಲ್ಮೋಸ್ಟ್ ಪಣ ಮಸ್ತ್ ಟ್ರೈ ಮಲ್ತಿದ್ದೆ ಚೇಂಜ್ ಮನ್ಪರೆ ತುಳುಟೆ ಪಾತಿರ್ವೆ ಬೈ ಚಾನ್ಸ್ ಕನ್ನಡ ಪಾತಿರೋಡೆ ಪಣ ಆ್ಯಂಡ್ ಮುಲ್ತ ಕನ್ನಡನೇ ಪಾತಿರ್ವೆ ಕಲ್ತದು ಪರ್ಫೆಕ್ಟ್ ಅದು ಮುಲ್ತ ಕನ್ನಡನೇ ಪಾತಿರೋದಿಲ್ಲೇ ಬಟ್ ಅದರ್ವೈಸ್ ಹೆಂಗೆ ಕಲ್ತ ಕನ್ನಡಕ್ಕೆ ಏನಿಕ್ಕುಳ್ಳೆ ವಾವ್ ಅಯ್ಯೋ ಮುಕ್ಕಲು ಓ ಊರ್ದಕ್ಕುಲದ ಅದನ್ನ ಬ್ಯಾಂಗ್ಳೂರ್ದಕ್ಕುಲದ ಅದನ್ನ ಮುಕ್ಕಲು ಓಲಿತ್ತೇರ್ದು ಅದನ್ನ ಕೇನ್ ಗಾನ್ಸ್ ಪೂರ ಫೀಲ್ ಆಪುಂಡು ಬಟ್ పోదు ఏరేదాదన అక్కడ పోదు హలో ఎక్స్క్యూజ్ మీ నీకు ఓ ఊరుదక్కులు బెంగళూరు దక్కులు అన్కేనారు ఎడ్డాపు జౌల యాన్ అంతు బిల్కుల్ పోవాయి యాన్ ఏరేడల పోదు యానాదే యాన్ అప్రోచ్ ఆపుజి యానాదే యాన్ పోదు ఇప్పల పాతేర్ నజే బట్ అకుల్ బత్ పాతేరಡೆ ఐల్ బಿ ವೆರಿ ಸ್ವೀಟ್ ಯಾನಪ್ಪಗ ಶೋ ಕೂಡ ಪಾತೇರ ತೂ ಪ್ಯಾಕುಲ್ ಮಸ್ತ್ ಫ್ರೆಂಡ್ಲಿ ಉಲ್ಲೇರು ಮಸ್ತ್ ಖುಷಿ ಅಣ್ಣ ಏನಪ್ಪಗ ಮಸ್ತ್ ಪಾತೇವೆ ಆ್ಯಟಿಟ್ಯೂಡ್ ತೋಚ್ಪಂಡೆ ಇಚ್ಚಿ ಯಾನಿಚ್ಚಿ ಅಕ್ಕಲ್ಡ ಏರೇರ್ ಆ್ಯಟಿಟ್ಯೂಡ್ ತೋಚ್ಪವೇರು ಅಕ್ಕಲ್ಡ ಪೋಪುನಲ್ಲ ಇಚ್ಚಿ ಹಿಂಗೆ ಬೊರ್ಚೆ ಅನ್ಸಿನಕ್ಕಲ್ಲ ಐ ಹೇಟ್ ಆ್ಯಟಿಟ್ಯೂಡ್ ದಯಪಣೆ ಹಿಂಗೆ ಕಿಚ್ಚಿ ಅಕ್ಕಲಿಗೆ ಒಪ್ಪರೆ ಬಲ್ಲಿ ಅಂದ ಆತೆ ಕಾನ್ಸೆಪ್ಟ್ ಅದು ಎನ್ನ ಲೆಕ್ಕನೇ ಉಪ್ಪುಡು ಮಾತಿಲ್ಲ ಅಂದತ್ತು ಬಟ್ ಐ ಡೋಂಟ್ ಲೈಕ್ ಆ್ಯಟಿಟ್ಯೂಡ್ ಸೊ ದೇವಸ್ಥಾನ ವ್ಲಾಗ್ ಟೆಂಪಲ್ ವ್ಲಾಗ್ ఒక లాస్ట్ వరకు నికల్డ పాతేరే ఈ వీడియో నికలిಗೆ ಇಷ್ಟ ಆದಕ್ಕೂ ನೆನ್ನೆ ಬತ್ತಿನ ಮೇನ ಕಾಮನ್ ಡೈಲಾಗ್ ಮೇನ ಮುಗಿತೊಂದುಲ್ಲೇರು ನಾನ ಬೊರ್ಚಿ ಮೇನ ಕಾಮನ್ ಡೈಲಾಗ್ ಅದು ಲಾಸ್ಟ್ ಮುಟ್ಟ ತೂಲೇತೆ ಮರಪಂದೆ ಶೇರ್ ಮಲ್ಪರೆ ಒಂಜಿ ಪನ್ಪೆ ನೇಪಲ್ಲ ಲಾಸ್ಟ್ ಅವೇ ನಿಕುಲ್ ಮಲ್ತೊಂದುಲ್ಲಾರ ಏರ ಶೇರ್ ಮಲ್ತೊಂದುಲ್ಲಾರ ಪನ್ಲೆ ತುಕ ಪ್ಲೀಸ್ ಯಾ ಮಿಸ್ ಮನ್ಪಂದೆ ಮಾತ್ರೆಗ್ಲೇನೋ ವಿಡಿಯೋ ಶೇರ್ ಮನ್ಪಲೆ ಅಪ್ಪಾಗ ಮಾತ್ರ ಯಾನ್ ಮಾತ್ರೆಗ್ಲ ರೀಚ್ ಅವರೇ ಸಾಧ್ಯ ಈ ಎಲ್ಲ ಯೂಟ್ಯೂಬರ್ ನೋಟು ಒಂಜಿ ಎಲ್ಲ ಫ್ಯಾಮಿಲಿ ಕ್ರಿಯೇಟ್ ಆತನೆ ನೋಟು ಎನ್ನನೇ ಆಯ್ನ ಒಂಜಿ ಫ್ಯಾಮಿಲಿ ಕ್ರಿಯೇಟ್ ಆತನತೆ ಸೊ ನಿಕುಲು ನನಾತ್ ಜನ ಇಂಕಲ ಫ್ಯಾಮಿಲಿಗೆ ಸೇರೋಡು ಪಂಡ ನಿಕುಲ್ ಎನ್ನ ವೀಡಿಯೋಸ್ದು ಮಾತಿರೆಗ್ಲ ಶೇರ್ ಮನ್ಪೊಡು ನಿಕುಲ್ ಅತ್ತಂದೆ ಬೊಗೇರ್ ಸಪೋರ್ಟ್ ಮಲ್ಫೇರ್ ಇಂಕ್ ಸುಮಾರ ಪಂದೆ ಮಾತಿರೆಗ್ಲ ಪ್ಲೀಸ್ ನಮಿತ್ತು ಮೋಕೆ ಇತ್ತನ ಪ್ಲೀಸ್ ಶೇರ್ ಮನ್ಪಲೆ ಓಕೆ ನಾ ವೀಡಿಯೋ ಇಷ್ಟ ಆನ ಮರ ಪಂದೆ ಲೈಕ್ ಮನ್ಪಲೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಜರ ಐ ಡೋಂಟ್ ನೋ ವೈ ದಯ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಜರ ರಪ್ಪ ಸಬ್ಸ್ಕ್ರೈಬ್ ಮಾಡ್ತಿಬಿಡಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಯಾನಿಕಲೆ ತಿಕ್ಕುವೆ ಆಯ್ನಾತು ಬೇಗ ಕೊಂಚ ಪಸದ ಆಯ್ನ ವೀಡಿಯೋ